ನಿಕ್ಲೆಗೆ ಈ ಸೊಪ್ಪುದ ಗುರ್ತೊಂಡ ಒಂದು ಜಾಸ್ತಿ ಕಂಡದ ಸೈಡ್ ಬೊಕ್ಕ ಈ ಮಾರ್ಗದ ಬರಿಟ್ ಮಸ್ತ್ ಬರ್ಸ ಬತ್ತದು ಜಾಸ್ತಿ ದೈಕುಲು ಪಜಿರು ಪೂರ ಒಲ್ಪಪ್ಪುನು ಅಲ್ಪ ಒಂದು ಈ ದೈ ಕೊಡಿ ಉಂಡು ತುಲೆ ಏತು ಫ್ರೆಶ್ ಆದುಂಡು ತುಲೆ ನೆತ್ತ ತುಳುಟು ನೆಕ್ ಪೊನ್ನಂಗಲಿ ತಪ್ಪು ಬಂದ್ಪೇರು ನೆಟ್ಟ ಒಂಜಿ ವೈಟ್ ಕಲರ್ ಪೂ ಬರ್ಪುಂಡು ನೆಂಚಪ್ಪುನುದೆ ತಚ್ಪವೆ ಇಂದೆ ನೆಂಚ ಬರ್ಪುಂಡು ಪೂ ನೆಂಚ ವೈಟ್ ಕಲರ್ ಉಪ್ಪುಂಡು ಪೂ ಓಕೆ ಇತ್ತೆ ಒಂದೇನು ನಮ್ಮ ಸೊಪ್ಪು ಕಜಿಪು ಮಲ್ಪುಗ ಓಕೆ ಒಂದು ಸೊಪ್ಪುಂಡತೆ ಕಣ್ಣುಗೆ ಭಾರಿ ಎಡ್ಡೆಗೆ ಒಂದು ಬ್ಯಾಂಗ್ಳೂರ್ದಕ್ಲೆ ಪೂರ ಗೊತ್ತುಂಡು ಒಂದು ಬ್ಯಾಂಗ್ಳೂರ್ದಕ್ಲೆಗೆ ಗೊತ್ತು ಪರೆ ನೆತ್ತ ಐತ ಪುದರಿಯನ್ ಪನ್ಪೆನಿಕ್ಲೆ ಬೊಕ್ಕ ಒಂದು ಬ್ಯಾಂಗ್ಳೂರ್ದಕ್ಲೆಗ್ಲ ಆಲ್ಮೋಸ್ಟ್ ಒಂದು ಗೊತ್ತುಪ್ಪುಂಡು ಒಂದು ಖಂಡದ ಬರಿಟುಂಡತೆ ಮಸ್ತ್ ಸೊರ್ಕುದು ಭಾರಿ ಶೋಕು ತೋರ ಅದು ಲತ್ತುಪ್ಪುಂಡು ನಿಕುಲು ಟ್ರೈ ಮಲ್ಪುಲೆ ಈ ದೇವಸ್ಥಾನ ಪೂರ ಓಲ್ಪಪ್ಪುಂಡ ಅಲ್ಪ ಒಂದು ಜಾಸ್ತಿ ಇಪ್ಪುಂಡು ಓಕೆ ನಿಕುಲು ಅವರ ತೂಲೆ ಟ್ರೈ ಮಲ್ಪುಲೆ ನಿಕ್ಲೆಗ್ ಯಾನ ಡೈರೆಕ್ಟ್ ಒಂಜಿ ಫೋಟೋ ಪಾಡುವೆ ನಿಕುಲು ಕರೆಕ್ಟ್ ತೂಲೆ ಪ್ರಾಯದಕ್ಲೆ ಪೂರ ನೆತ್ತ ಗುರ್ತೊಪ್ಪುಂಡು ನಮ್ಮ ತುಳು ತಕ್ಲೆ ಅಂತ ಕಮ್ಮಿ ಪನ್ನಂಡ ನೆತ್ತ ಗುರ್ತೊಪ್ಪುನು ಪನ್ನಂಡ ತೂದು ಪೇರಾಂಡ ಕಜಿಕು ಮಲ್ತುದು ಪೂಜೆ ಓಕೆನಾ ನೀ ನಿಕುಲು ಒಂಜಿ ವೇಳೆ ತೂಯರಡ ಒಲ್ಪಾಂಡಲ ತಿಕ್ಕಂಡ ಖಂಡಿತ ಈ ಸೊಪ್ಪು ಕಣಲೆ ಒಂದು ಕಣ್ಣುಗೆ ಭಾರಿ ಎಡ್ಡೆ ಜೋಕುಲೆಗು ನೇನು ಕೊರೋಡೆ ನೆಟ್ಟುಂಡತೆ ಮಸ್ತ್ ವಿಟಮಿನ್ಸ್ ಉಂಡು ಒಂದು ತೂಲೆ ಮಲ್ಪುನಗ ಪಚ ಪಚ್ಚೆ ಅದು ಶೋಕ್ ಹಾಪುನು ಕಜಿಪು ಒಂದು ದಾಲಜಿ ಎಣ್ಣೆಡೆ ಬೇಯರೆ ದೀಪಿನವೆ ಒಂಜಿ ಚೂರು ಟೊಮೆಟೊ ಪಾಡ್ಲೆ ಮತ್ತು ನೀರುಳ್ಳಿ ಪಾಡ್ಲೆ ಬೆಳ್ಳುಳ್ಳಿ ಪೂರ ಒಗ್ಗರಣೆ ದೀದು ನೇನು ಎಣ್ಣೆಡೆ ಬೇಯ್ಪಲ್ಲಿ ಓಕೆ ನಾನು ಯೂಸ್ ಮಲ್ಪುನ ಐಟಮ್ಸ್ ಈತೆ ಬೆಳ್ಳುಳ್ಳಿ ಒಂಜಿ ಕಾಯಿ ಮುಂಚಿ ಒಂಜಿ ಚೂರು ಒಂದು ನೀರುಳ್ಳಿ ಒಂಜಿ ಅರ್ಧ ಟೊಮೆಟ ಬೊಕ್ಕೊಂಜಿ ಚೂರು ತಾರಾಯ್ದ ಪೂ ಲಾಸ್ಟ್ಗೆ ಪಾಡ್ನಾಂಡು ಒಂದು ತುಪ್ಪೊಡ್ಲ ಬೇಯರೆ ದೀವೊಲಿ ಎಣ್ಣೆಡ್ಲ ಬೇಯರೆ ದೀವೊಲಿ ತುಪ್ಪೊಡು ಬೇಯರೆ ತಿಂಡ ಭಾರಿ ಒಂಜಿ ರುಚಿ ಬರ್ಪುಂಡು ಉಪ್ಪು ಚೂರು ತೂದು ಪಾಡ್ಲೆ ಜಾಸ್ತಿ ಉಪ್ಪು ಪಾಡರೆ ಪೋಚಿ ಒಂದು ಮಿಕ್ಸ್ಲ ಮಲ್ಪೊಲಿ ಪದಂಗಿ ಸಲಾಯಿ ಬದುಲ್ ಪದುಲ ಪಾಡೊಲಿ ಓಕೆ ನಿಕಲ್ನ ಇಷ್ಟ ಯಾನ್ ಖಾಲಿ ಪ್ಲೈನ್ ಮಲ್ಪುನು ಇತ್ತೇಗೆ ಮಧ್ಯಾಹ್ನಕ್ಕೆ ದಕ್ಕ ಓಕೆ ಬಲ್ಲೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಎಣ್ಣೆ ಪಾಡೊಂದುಲ್ಲೇನು ತಾರಾಯ್ದೆಣ್ಣೆ ಸಾಸಿವೆ ಬೆಳ್ಳುಳ್ಳಿ ಕರಿಬೇವಿನ ಸೊಪ್ಪು ಚೂರು ಒಂಜಿ ಚಿಟಿಕೆದತ್ತು ಜೀರಿಗೆ ಆನಿಯನ್ ಕಾಯಿ ಮುಂಚಿ ಹಸಿಮೆಣಸು ಟೊಮ್ಯಾಟೊ ಅರಿಶಿನ ಪುಡಿ ಇತ್ತೆ ಸೊಪ್ಪು ಪಾಡುಗ ಉಪ್ಪು ಪಲಾವ್ ಮಲ್ತೊಂದುಲ್ಲೆ ಅದು ರೆಡಿ ಆಂಡೆ ನಾನು ಲಿಡ್ ಮುಚ್ಚುನು ಸಿಟಿ ಬರ್ಪವನು ಪಂಜಿ ಸಿಟಿ
ಫೋನ್ ಅಲ್ಪಲೆ ಚಿಕ್ಕಪ್ಪಗೆ ಫೋನ್ ಅಲ್ಪಲೆ ಹಲೋ ಬನ್ನಿ